ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಬಗ್ಗೆ ಎಂಚಲ್ಲರ್ನೆಗಳು ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯಳ್ಳರಂದು ಎನ್ನುವ ಯಾನು ಕಾಂಡದ ಪೊರ್ತಾತನು ಯಾನ್ ಸುರೂಕು ಮೇರ್ನ ಡಬ್ಬೆಗೋಸ್ಕರ ಇನಿ ಸಿಂಪಲ್ ಆದ್ ಬಟಾಣಿ ಬೊಕ್ಕ ಪನೀರ್ ಪುಲಾವ್ ಮಲ್ತೊಂದುಲ್ಲ ನೆಕ್ ನೀರುಳ್ಳಿ ಟೊಮೆಟೊ ಪೂರ ದಾಲ ಪಾಡ್ದಿಜಿ ಕುಕ್ಕರ್ಗ್ ಎಣ್ಣೆ ಪಾಡ್ಗಂದು ನಾನು ವೆಯ್ಟ್ ಮಲ್ತೊಂದುಲ್ಲ ಲೈಟ್ ಚೂರು ನೀರ್ದ ಅಂಶ ಉಂಡು ಒಂಜಿ ವೇಳೆ ನೀರಿತ್ತಿನೇಕ್ ನಮ್ಮ ಎಣ್ಣೆ ಪಾಡೇಡ್ನೊಂದತ್ತೆ ಅವು ನಮ್ಮ ಮೇಲಿಗೆ ರಟ್ಟರೆ ಶುರು ಎಂಕ್ ಎಕ್ಸ್ಪೀರಿಯನ್ಸ್ ಉಂಡಾಯ್ತಾ ಮೂಲು ಇಡೀ ಮಸಾಲೆಡ್ ಯಾನ ಜೀರಿಗೆ ಬಡಿ ಸಾಫ್ ಚೆಕ್ಕೆ ಪುಲಾವಿರೆ ಬೊಕ್ಕ ನಕ್ಷತ್ರ ಟೈಪ್ದೊಂಜಿ ಗರಂ ಮಸಾಲ ಬರ್ಪುಂತೆ ಇಡೀ ಅವೇನು ಪಾಡ್ದೊಂಜಿ ಯಾನ್ ಎಣ್ಣೆಡ್ ಫ್ರೈ ಮಲ್ತೊಂಡೆ ಬೊಕ ಯಾನಿಗೆ ಲಾಸ್ಟ್ ಟೈಮ್ಲ ಪಂದಿತ್ತತೆ ಡಿ ಮಾರ್ಟಡ್ ಒಂಜಿ ಪೌಡರ್ ತಿಕ್ಕೊಂಡ ಇಟ್ಟು ಜೀರಿಗೆ ಸಂಬಾರ ಬೊಕ ಎಡ್ಡೆ ಮುಂಚಿ ಒಂಚೂರು ಮಂಜಲ್ದ ಪೊಡಿ ಪೂರ ಪಾಡ್ದೈತ ಪೌಡರ್ ಮಲ್ತದ್ದು ಪ್ಯಾಕೆಟ್ ದೀದುಪ್ಪೇರು ಅವೇನು ನಾನು ಪತೊಂದು ಬತ್ತಿತ್ತೆ ಅವು ಒಯ್ಕ್ಲ ನಮ್ಮ ಕೈ ಪೂರ ಮಲ್ಪತ್ತೆ ಒಂಚೂರು ಇಂಚ ಎಣ್ಣೆ ಫ್ರೈ ಮಲ್ತಡ ಮಸ್ತ್ ಶೋಕ್ ಪರಿಮಳ ಲಾರ್ಪುಂಡು ಬೊಕ ಟೇಸ್ಟ್ ಲಾರ್ಪುಂಡು ಆಂಡ ರಪ ನಮ್ಮ ಐಕ್ ಪಾಡೋಡು ಹಾಪುಂಡು ಇಜ ಚಮಟುಡಿಂಚ ಮಿಕ್ಸ್ ಮಲ್ಪಡ ಹಾಪುಂಡು ಅಡೇಗೆ ಅವು ಕರಂಚಿನಲ್ಕ ಹಾಪುಂಡು ಐಕೆ ಆನ್ ಬೇಗನೆಕ್ ಬಟಾಣಿ ಬೊಕ್ಕ ಪನ್ನೀರನ್ ಪಾಡಿಯ ಅವು ಒಂದಿತ್ತೆಲ್ಲ ಐಸ್ ಕಟ್ಟದು ಪೋತುಂಡು ಆಂಡ ಅಡೇಗೆ ಅವು ನೀರು ಹಾಪುಂಡು ಮಲ್ಲೆಜಿ ತೊಂದರೆ ಇಜ್ಜಿದಾಲ ಮೂಲಿತ್ತೆ ಆನ್ ಪಾಡೊಂದುಲ್ಲೆ ಒಂಜಿ ಚಮಚದಾತ್ ಗರಂ ಮಸಾಲ ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಬೊಕ ದಾಲೆ ಆನ್ ಮಸಾಲಾನ್ ಪಾಡ್ದಿಜಿ ಜಾಸ್ತಿ ಖಾರಗೋಸ್ಕರ ಕಾಯಿ ಮುಂಚಿನಿ ಆನ್ ಕೊತ್ತದು ಪಾಡೊಂಡೆ ಈತಿ ಏತ್ಲ ಯಾನು ಉಂದು ಯಾನ್ ಮೇರೆಗೋಸ್ಕರ ಒರಿಯಗೋಸ್ಕರ ಮಲ್ತೊಂದಲ್ಲೆ ಒಂಜಿ ಗ್ಲಾಸ್ ದಾತ್ ಅರಿನ ಯಾನ್ ದೆಕ್ಕದು ಮೂಲು ಗೆತ್ತೊಂದೆ ಬೊಕ ಒಂಜಿ ಗ್ಲಾಸ್ ದಾತ್ ಅರಿಗೆ ನಮ್ಮ 2 ಗ್ಲಾಸ್ ದಾತ್ ನೀರು ಪಾಡುವತೆ ಆತೆ ಅಳತೆಡು ಯಾನ್ ಮೂಲು ಪಾಡ್ದು ರುಚಿಗೆ ತಕ್ಕ ಉಪ್ಪು ಬೊಕ ಲಾಸ್ಟ್ಡ್ ಕೊತ್ತಂಬರಿ ಸೊಪ್ಪುನು ಕುತ್ತದು ಪಾಡೊಂಡೆ ಈತೆ ದಾಲ ಇಜ್ಜಿ ನೀರುಳ್ಳಿ ಟೊಮೆಟೊ ಶುಂಠಿ ಬೆಳ್ಳುಳ್ಳಿ ದಾಲ ಪಾಡ್ದಜಿ ಶೋಕ ಆದಿತ್ತಂಡು ಟೇಸ್ಟಿ ಆದಿತ್ತಂಡು ಸಿಂಪಲ್ ಆದಿತ್ತಂಡು ಇತ್ತೆ ಶ್ರಾವಣ ತಿಂಗಳು ಐನೇರ್ ದಸರಾದ ನಮ್ಮ ಎಲ್ಲಡ ನಾನ್ ವೆಜ್ ಪೂರ ದಾಲ ತಿನ್ಪುಜ ಜುಲೈ 15 ದಿಂಚಿ ಸ್ಟಾಪ್ ಮಲ್ದ ಬೊಕ್ಕ ಐತೆ ವೆಜ್ಜೆ ತರಕಾರಿ ಡ್ಯಾನ್ ಬೇತೆ ಬೇತೆ ಟೈಪ್ದ ಟೇಸ್ಟಿ ಅಡುಗೆನ ಒಂದು ಟ್ರೈ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಇಷ್ಟಲ ಆವೊಂದುಂಡು ಅಂಚದೊಂದು ಶನಿವಾರದ ವ್ಲಾಗ್ ಐನೇರ್ ದಸರಾದು ಆನಿ ಯಾನ್ ಉಪವಾಸ ಕೊಲ್ದಿತ್ತೆ ಪದ್ಮಿನಿ ಏಕಾದಶಿ ಪನ್ಪಿನಂಚಿತ್ತಿನ ಬಾರಿ ಒಂಜಿ ಎಡ್ಡೆ ದಿನ ವ್ರತದಿಂಡ ನಮಕ್ ಎಡ್ಡೆ ಫಲದಾಯಕ ಆದುಪ್ಪುಂಡು ವಿಷ್ಣು ದೇವರೇ ನಮ್ಮ ಪೂಜೆನೆ ಮಲ್ಪೊಡು ಪಂದ್ ಇತ್ತುಂಡು ಯಾನ್ ಓದಿದಿತ್ತೆ ಆನ್ಲೈನ್ ಬೊಕ ಮುಲ್ತಗುಲು ಉಪವಾಸ ದೀದಿತ್ತೇರು ಎಂಗೆಂಚ ಆಪುಂಡು ಯಾನ್ ಪಂಚಾಂಗ ಪೂರ ತುಯ್ಯೆ ಆನ್ಲೈನ್ಡ್ ಅಂಚನೆ ಉಪವಾಸದ ಮಾತ್ರ ಐತ ದುಮ್ನಾನಿ ಕುಲ್ಲರೆ ಎತ್ತಂಡು ಪಾಸ ಹೆಂಗೆ ಒಂಚೂರು ಲೇಟ್ ಆಣೆ ಹೆಂಗೆ ಗೊತ್ತಿತ್ತು ಜೊತೆ ಈಗ ಆನಿ ಅರ್ಧ ದಿನ ಕುಲ್ಲಿಯೆ ಬೊಕ ದೇವರೆಗ್ ಪ್ರಸಾದ ಅರ್ಪಣೆ ಮಲ್ಪರೆಗೋಸ್ಕರ ಮೂಲು ಪೂರಿ ಶೀರ ಪೂರನ್ನು ಪ್ರಿಪೇರ್ ಮಲ್ತೊಂದುಲ್ಲೆ ಇಲ್ಲದ ಬೇಲೆ ಮಲ್ತೊಂದಿತ್ತಿನಲ್ಕನೆ ಟಿವಿ ಡ್ಯಾನ್ ಭಜನೆ ಪೂರ ದೀಪೆ ಅಂಚ ನಮ್ಮ ಉಡುಪಿದ ಶ್ರೀಕೃಷ್ಣ ದೇವರನ ದರ್ಶನ ತಿಕ್ಕನ ರೇರ್ ಆದ್ ಒಂದು ತೂವರೆ ತಿಕ್ಕಿನಿ ಅಂಚದ ಯಾನ್ ಇಗ್ಲೆಗ್ಲ ಮೂಲು ತಜಪಂದುಲ್ಲೆ ಮಸ್ತ್ ಖುಷಿ ಆಣ ಆನಿ ಎಡ್ಡೆ ದಿನಲ ದೇವರ ದರ್ಶನ ತಿಕ್ಕದ್ಲ ಹಿಂಗೆ ಒಂಚೂರು ಮನಸ್ಸು ನೆಮ್ಮದಿ ತಿಕ್ಕಿನಲ್ ಕಾಂಡ್ ಪಂಡ ಊರ್ದೊಂಜಿ ಚಾನಲ್ ನಮ್ಮ ಟಿವಿಡ್ ಬರೋಂದುಂಡು ಪನ್ನ ಬಾರಿ ವಿಶೇಷವು ಅವಳ ಮೂಲು ಗುಜರಾತಡ್ ಪುಲಾವ್ ಮೂಲು ಜಸ್ಟ್ ಏನಿತ್ತೇನೆ ಬಾಯಿ ಓಪನ್ ಮಲ್ತಿನಾತೆ ಒಂಚೂರು ಚಪ್ಪೆರೆ ಬಾಕಿ ಉಂಡು ಐಟ್ ಒಂಚೂರು ನೀರ್ದಂಶ ಎತ್ತಂಡು ಎನ್ನ ಮೂಲ ಒಂಜಿ ಟ್ರಿಕ್ ಉಂಡು ಯಾನಿಗ್ಲ ಆನಿಲೊಂಜಿ ತಜಪದಿತ್ತತೆ ರೈಸ್ ನಮ್ಮ ಬುಡು ಆದ್ ಒಂಚೂರು ಫ್ಲಫಿ ಆದ್ ಎಂಚ ಮಲ್ಪೊಲಿ ಪಂದ್ ಅಂಚನೆ ಪುಲಾವ್ಗ್ಲ ಅವೇ ಐಡಿಯೋನ ಅಪ್ಲೈ ಮಲ್ದೆ ಮಿತ್ತುಡು ಫಾಯಿಲ್ ಪೇಪರನ್ನು ಫುಲ್ ಕವರ್ ಮಲ್ಪೊಡು ಕುಕ್ಕರ್ದ ಬೋಡಾನ್ ಒಂಚೂರು ನೀರು ತಲ್ಪೊಲಿ ಪುಲಾವ್ದ ಮಿತ್ತಡ್ ಅವು ಅಡಿ ಪತ್ತಂದಿನಲ್ಕ ಫಾಯಿಲ್ ಪೇಪರ್ಡ್ ಕವರ್ ಮಲ್ತದುಂಡತೆ ಒಂಜಿ ಬಟ್ಟಲ್ ಬಾಯಿ ದಿಯನ 2-3 ನಿಮಿಷ ಸ್ಲೋ ಫ್ಲೇಮ್ಡ್ ಅವೇನು ಬೇಪಾರೆ ಬುಡ್ದು ಬುಡೋಡು ನಮ್ಮ ದಮ್ ಬಿರಿಯಾನಿ ಪೂರ ಎಂಚ ಮಲ್ಪ ಅವು ಒಂಚೂರು ಬುಡು ಆದ್ ರೈಸ್ ಒಂಜೆ ಕೊಂಜಿ ಅಂಟುಜಿ ಅಂಚ ಪೊರ್ಲಾದ್ ಬರ್ಪುಂಡು ಎನ್ನ ಅಟಿಲ್ ಇತ್ತೆ ಕಂಪ್ಲೀಟ್ ಆತಜಿ ಅಂಡ ಯಾನ್ ಯವರ ಒಚ್ಚಿದ್ ಬಿಡ್ಪೆ ಇಲ್ಲನ್ ಪೂರ ಕ್ಲೀನ್ ಮಲ್ತು ಬಿಡ್ಪೆ ಪಂದ್ ತಪಂಡ್ ಒಂದೊಂಜಿ ನಮ್ಮ ಬೇಲೆ ಮುಗಿಂಡ ಮೀದ್ ಬತ್ತದ ಬೊಕ ದೇವರನ ಪೂರ ಪೂಜೆ ಮಲ್ಪಲಿ ಪಂದ್ ಯಾನ್ ಎನ್ನೆ ಐಕೆ ತುಲೆ ಫಸ್ಟ್ ಯಾನ್ ಪಿದೆ ಒಚ್ಚುವೆ ನಿಗ್ಲೆ ಗೊತ್ತೇ ಉಂಡತಿ ಮುಲ್ಪ ನಾಯಿ ಒಂಜಿ ತಿರ್ಗೊಂದಿಪ್ಪುಂಡು ಅವು ಬಾರಿ ಮೋಕೆದ ನಾಯಿ ಮಾತೆರ್ನಲ ನೆಟೆದ ಅಂಚ ಅದು ಬೊಕ ಯಾನ್ ಗೋಣಿಲ ಪಾಡ್ದೆ ಅಂಚಿ ಸೈಡ್ ಅವು ಗೋಣಿದ ರೋಮ ಬೊಕ ನಾಯಿದ ರೋಮ ಪೂರ ಗಾಳಿಗ್ ಬರ್ಪುಂಡು ಬೊಕ ಇತ್ತೆ ಬರ್ಸದ ಸೀಸನ್ ಲತೆ ನಮ್ಮ ಚಪ್ಪಲಿಡ್ ಕೆಸರು ಮಣ್ಣು ಪೂರ ಬರೊಂದೆಪ್ಪುಂಡು ಅಂಚ ಹೊರತ ಮಟ್ಟಿಗೆ ಯಾನ್ ಕ್ಲೀನ್ ಮಲ್ಪೆ ನಮ್ಮ ಮನಸ್ಸುಗಳೊಂಜಿ ಖುಷಿ ತಿಕ್ಕೊಂಡು ಮೂಲು ತುಲೆನ್ನ ಮೀದ್ ಪೂರ ಆಂಡ್ ಯಾನ್ ಮುಂಡುಗು ಬೊಟ್ಟದಿ ಒಂದುಲ್ಲೆ ಒಂದೊಂಜಿ ನಿಗ್ಲೆಗ್ ಫಸ್ಟ್ ಟೈಮ್ ಯಾನ್ ತೋಜಪೋಣತೆ ಎನ್ನ ರುಟೀನ್ ಯಾನ್ ಇನ್ಕ್ಲೂಡ್ ಮಲ್ತೊಂದುಲ್ಲೆ ಮೇರೆಗೆ ಯಾನ್ ಪಂದಿತ್ತೆ ಪೂವು ಪೂರ ಪತೊಂಬಲ್ಲೆ ಬೊಕ್ಕ ಇನಿತ ದಿನಗೆ ನಮ್ಮ ದೇವರೆಗ್ ನೇಯ್ತ ದೀಪ ಪೊತ್ತಾವಡು ಬಾರಿ ಎಡ್ಡೆ ಅಂದ್ ಅವು ಪೂರ ಎಂಕುಲು ಕ್ರಮನ್ ಫಾಲೋ ಮಲ್ತೊಂದುಲ್ಲ ಒಟ್ಟುಗು ಪೂಜೆಲ ಮಲ್ತೈನಿ
ನೇರ್ ಮೂಲು ಶಂಕನ್ ಮೂಜಿ ಸರ್ತಿ ಹೊರ್ತೇರ ಆಂಡ್ ಯಾನ್ ವರಾನೆ ವಿಡಿಯೋಡ್ ಇನ್ಕ್ಲೂಡ್ ಮಲ್ತದೆ ಪಂಡ ಜಾಸ್ತಿ ಉದ್ದ ಆಪುಣತೆ ಅಂಚ ಅದು ಬೊಕ್ಕ ಆರ್ ಪೂಜೆ ಮಲ್ತು ಪೋಯರ್ ಯಾನ್ ಮೂಲು ದೇವರೆಗ್ ಕಿನ್ನಿ ಕಿನ್ನಿಯ ಪೂ ಇತ್ತು ನವಿನ ಅಲ್ಪ ಮಿತ್ತ ಡೆಕೋರೇಟ್ ಮಲ್ತದ ದಿಯೊಂದುಲ್ಲೆ ಸ್ಟ್ಯಾಂಡರ್ಡ್ ಬೊಕ್ಕ ಲೋಬಾನ್ ಅಗರಬತ್ತಿ ಅವು ಪೂರ ಎಂಕ್ ಫೇವ್ರೇಟ್ ಎನ್ನ ಒಂಜಿ ಪಾರ್ಟ್ ಯಾನ್ ಅವೆನ್ ಪೂರ ಪೊತ್ತಾದ್ ದೇವರೆಗ್ ದಿಯೊಂದುಲ್ಲೆ ಬೊಕ್ಕ ಹಾಲುಡು ರೂಮುಡು ಅಂಚ ಅಲ್ಪ ಅಲ್ಪ ದೀಪ್ಯಾನ್ ಇಲ್ಲೊಂಚೂರು ನಮಕ್ ದೇವಸ್ಥಾನದ ಫೀಲಿಂಗ್ ಬರ್ಪುಂಡು ಶೋಕ್ ಪರಿಮಳ ಪೂರ ಬರ್ಪುಂಡು ಒಂಜಿ ಭಕ್ತಿ ಬರ್ಪುಂಡು ಮನಸ್ಸಡ್ ರಿಲ್ಯಾಕ್ಸ್ ಆದಿಪ್ಪುವ ನಮ್ಮ ಇಡೀ ದಿನ ಮೇರ್ ಆಫೀಸ್ಗ್ ಪಿದಾಡೀರ್ ನನ್ನ ದೇವರೆಗ್ ಅರ್ಪಣೆ ಮಲ್ಪುನಂಚಿತ್ತಿನ ಪ್ರಸಾದನ್ ಇಂಕ್ ರೆಡಿ ಮಲ್ಪರೆಂಡು ಅಯರ್ದು ಮಲ್ಪಲ್ಪ ಕಿನ್ನಿ ಕಿನ್ನಿಯ ಬೇಲೆ ಉಂಡು ಅಂಗಿಲೇನ್ ಪೂರ ಇಸ್ತ್ರಿಗ್ ಕೊರ್ಪಿನ ಜಿಂಜಾದಿ ಒಂದುಲ್ಲೆ ಯಾಪಂಡ ಅವು ಜನ ಬರ್ಪಿರತ್ತೆ ಅದಾಗರ ಪಕ್ಕ ಕೊರ್ದು ಬೊಣ್ಣಾಂಡ್ ಬೊಕ ರಡ್ ಮೂಜಿ ದಿನೋಡ್ದಿಂಚಿ ಇತ್ತೆ ಬರ್ಸಲ ಬೂರೊಂದಿಜ್ಜಿ ಬೊಲ್ಕಿರುಂಡು ದೊಂಬು ಪೂರ ಒಂಚೂರು ಲೈಟ್ ಅದು ದೊಂಬು ಬೂರೊಂದುಂಡು ಅಂಚ ನೆಟೆ ಪೂರ ನಮ್ಮ ಪೂತ ಪೂರ ಉಂಡತೆ ಅವೆನ್ ಯಾನ್ ಚೇಂಜ್ ಮಲ್ತೆ ತುಳಸಿ ಕಟ್ಟೆನ ಒಂಚೂರು ಇಂಚಿದಿಯಲ್ಲ ಅವನ ಬರ್ಸ ಬೂರ್ದು ಹಾಳಾಪಿನ್ ಬೊರ್ಚಿ ಪಂದ್ ಬೊಕ್ಕ ಪೂತ ಗಮ್ಲ ಉಂಡತೆ ಐತ ಅಡಿಗಿಟ್ಟು ಮಣ್ಣು ಕೆಸರು ಪೂರ ಜಿಂಜಿದಿತ್ತನ್ನು ಯಾನ್ ಚೇಂಜ್ ಮಲ್ತದೆ ಶಿಫ್ಟ್ ಮಲ್ತೆ ಅಂಚದಾಗ ಅವು ಅಲ್ಪ ಹಚ್ಚಿದಲ್ಕೈತೆ ನಾವೇನು ಯಾನ್ ನೀರು ಪಾಡ್ದು ಬರೋ ದೇಖ್ಯ ಬೊಕ್ಕ ತೀರ್ಥ ತೂವಡಾಪುಂಡು ಜನಕ್ಕುಲು ಅಂಚಿಂಚಿ ನಡ್ತೊಂದು ಪೋಪಿರತ್ತೆ ಅಗಲ್ನ ಮೇಲು ನೀರು ಬೂಡ್ನ ತೂವೆರು ಉಂದು ಒಲ್ಲಪ್ಪ ಬರ್ಸ ಬೂಡೊಂದುಂಡು ಒಂಜಿ ಮೇಯ್ಟ್ ಬಂದು ಮಗ ನನ್ನ ಆಡೊಂದು ಬರುವೆರು ಈಗ ಒಂಚೂರು ಜಾಗ್ರತೆ ಉಪ್ಪುಡಾಪುಂಡು ದಾಯಪಂಡ ತೀರ್ಥಡೊಂಜಿ ಮೇಯ್ನ್ ಕಡಿ ಅಲ್ಪ ಮೇಯ್ನ್ ಗೇಟ್ ಅಂಚಿಂಚಿ ಪೋಂದಿಪ್ಪೆರು ಜೋಕುಲು ಪ್ರಾಯದಗುಲು ಅಗುಲು ಮುಗುಲು ಪಂದ್ ತರಕಾರಿಗೆ ತೊಂದರೆಗೋಸ್ಕರ ಉಂಡತೆ ಮಾರ್ಕೆಟ್ ಪೋಪಿನ ಅಗತ್ಯನೇ ಜಿ ದಾಯಪಂಡ ನಮ್ಮ ಇಲ್ಲದ ಕಡಿ ಮುಟ್ಟ ಒಂಜಿ ಪೊರ್ಂಜೋ ಬರ್ಪೇರು ಬಾಕಿಲ್ದಡೆ ಮುಟ್ಟ ಅಂಡ್ ಹೆಂಗೆ ಗೊತ್ತಿತ್ತು ಜಿ ಆರು ಅಂಚಿ ಸೈಡ್ ಇತ್ತೇರು ದಾಯಪಂಡ ಅಲ್ಪ ಪೂರ ಪೊರ್ಂಜನಗಳು ಒಟ್ಟುಗ ಅದಿಗೆ ತೊಂದಿತ್ತೇರು ಒಂಜಿ ದಿನ ನಮ್ಮ ಮೇನ್ ಡೋರ್ ಓಪನ್ ದಿದ್ದಿತ್ತೆ ಅದಾಗ ಒಂದು ಜನಗಳು ಪೂರ ಪಾತೆರೊಂದುಲ್ಲೇರು ಮೇಯ್ನ್ಲಿ ಪೊರ್ಂಜನಗಳು ದಾದ ಬಂದು ತೂರೆ ಪೋನಾಗ ಅಗಳು ಒಟ್ಟುಗಾದು ತರಕಾರಿಗೆ ತೊಂದಿತ್ತೇರು ಇಂಚೆತ್ತೆ ಮಲ್ತಿನಿಡ್ಬೇಕ ಸಮಸ್ಯೆನೇ ಜಿ ಏತ್ ಬೋಡ ಆತ ತರಕಾರಿನ ಗೆತ್ತೊನ್ನು ಫ್ರಿಡ್ಜ್ ಸ್ಟೋರ್ ಮಲ್ಪುನು ಬೊಕ ರಡ್ಡ್ ದಿನಕ್ಕೂ ಹೊರ ಆರು ಬರ್ಪೆರತ್ತೆ ಅದಾಗ ನಮಕ್ ಬೋಡಾಯ್ನೇನು ಗೆತ್ತೊನ್ನು ವ್ಯಾನ್ ಕೂಡ ಇತ್ತೆ ಯಾನ್ ಮೂಲು ಪೂರಿ ಮಲ್ತೊಂದುಲ್ಲೆ ಯಾನ್ ಚಪಾತಿದ ಹಿಟ್ಟನಿಗೆ ತೊಂಡೆ ಐಕೊಂಚೂರು ಮಂಜಲ್ದ ಪೊಡಿ ಕಲ್ಲರ್ ಶೋಕ್ ಆದ್ ಬರ್ಪುಡು ಬೊಕ ಒಂಚೂರು ಸಕ್ಕರೆ ಉಪ್ಪು ಈತೇನು ಪಾಡ್ದು ಮಿಕ್ಸ್ ಮಲ್ತದ ನೀರು ಪಾಡ್ದು ಮಿಕ್ಸ್ ಮಲ್ತೀನಿ ಎಣ್ಣೆ ಪೂರ ದಾಲ ಪಾಡ್ದು ಜಾನ್ ಐಕೊಂಚೂರು ರೆಸ್ಟಿಂಗ್ ಟೈಮ್ ಒಂದು ಕೊರೋಡು ಯಾನ್ ಒಂಜರೆ ಗಂಟೆ ಅವೇನು ಸೈಡ್ ಹಿಡ್ದೀತೆ ಆತ್ ಪೊರ್ತಾನಗುಂಡತೆ ಒಂದು ಪೂರಿ ಮಸ್ತ್ ಸಾಫ್ಟ್ ಆದಿತ್ತನೈತ ಬಂದ ಬೊಕ ಎಣ್ಣೆಡ್ ಬುಡ್ನಗ ಈತ್ ಫ್ಲಫಿ ಆದ್ ಬೈದಿನ ಪನ್ನಗ ನಿಗ್ಲೆಗೆ ಈ ವಿಡಿಯೋ ತೂವನ್ ಪೋಲೆ ಎಂಕ ಆಶ್ಚರ್ಯ ಆತಂಡು ಅವಣ ಎನ್ನ ಕೆಲ ಸರ್ತಿ ಪೂರಿ ಇಂಚ ಒಟ್ಟೆಟ್ಟೆ ಎಣ್ಣೆ ಒಯ್ತೊನ್ನು ಯಾನೊಂದು ದಾದ ಚಪಾತಿದ ಹಿಟ್ಟು ಸರಿ ಜಾಂದಿ ಅನ್ನೊಂದಿತ್ತು ದಾಯಪಣ ಪೊಸಾತ್ ಹಿಟ್ಟನ್ನು ಪತೊಂಬೈದ ಮೊರಣಿ ಹಿಂಗೆ ನೆತ್ತ ಸೀಕ್ರೆಟ್ ಗೊತ್ತಾ ನೆಕ್ಕೊಂಚೂರು ರೆಸ್ಟಿಂಗ್ ಟೈಮ್ ಜಾಸ್ತಿ ಉಂಡು ನಮ್ಮ ಒಂಚೂರು ಜಾಸ್ತಿ ಪಡ್ತು ನೆನ್ ಬರೀಟ್ ದಿಯೋಡ್ ಹಾಕೊಂಡು ಹಿಟ್ಟನ್ನು ಕಲ್ಲತ್ತಿನ ಇಡ್ಬೇಕ ಬೊಕ ನಿಗ್ಲೆಗೆ ಯಾನೊಂದು ದುಂಬುದ ವೀಡಿಯೋಲತ್ತ ಚಪಾತಿ ಐತೆ ಪರ್ಫೆಕ್ಟ್ ಸೈಜ್ಗೋಸ್ಕರ ಯಾನ್ ಅರುತ ಲೋಟೆನೇ ಯೂಸ್ ಮಲ್ಪುನು ಲಾಸ್ಟ್ಗೆ ಒಂಚೂರು ಬಂದ ಒರಿಯುಂಡು ಈ ಪೂರಿತ ಐಕ್ ನಮ್ಮ ಲೋಟೆಡ್ ಶೇಪ್ ಕೊರ್ಪಿನ ತಿಪ್ಪುಜಿ ಅಂಚ ಧ್ಯಾನವೇನು ಲಟ್ಟಣಿಗೆ ಮಲ್ತದಂಜಿ ಮಲ್ಲ ಪೂರಿ ಮಲ್ತದೆ ಎಣ್ಣೆಡ್ ಬಿಡ್ಪೆ ಒಂದು ನಾನು ಪ್ರತಿ ಸರ್ತಿ ಮಲ್ಪೇನೆ ಪೂರಿದ ಒಂಜಿ ವಿಷಯ ಎಂಕ್ ಮಸ್ತ್ ಖುಷಿ ಆಪುಂಡು ದಾದ ಪಂಡತೆ ಅವೇನು ನಮ್ಮ ಕೈಪ್ ದೊಟ್ಟಗು ತಿನ್ಪನೆ ಅವು ನಾರ್ಮಲ್ ಆಂಡ ಈ ತೀಪೆದ ವಸ್ತಿಪ್ಪುಂಡು ತೈ ತೊಟ್ಟಗು ಮಸ್ತ್ ಶೋಕ್ ಬೆಸ್ಟ್ ಕಾಂಬಿನೇಷನ್ ಅಂದೆ ಪನೊಲಿ ಮುಲ್ತಗುಲ್ ಪೂರಿನ ಆಮ್ರಸ್ ದೊಟ್ಟು ತಿನ್ಪೇರು ಶ್ರೀಖಂಡ್ ದೊಟ್ಟು ತಿನ್ಪೇರು ಬೊಕ್ಕ ಖೀರ್ ಬರ್ಪುಂಡು ಪಾಯಸ ಐ ತೊಟ್ಟಗುಲ ಭಾರಿ ಶೋಕ್ ಆಪುಂಡು ಅಂಚದ ಎಂಕ್ ಮನಸ್ಸಿಡಿತ್ತಂಡು ಶೀರನೆ ಮಲ್ಪುಗ ಬಂದು ಊರುಡು ಪೂರ ಕೇಸರಿ ಬಾತ್ ಬಂದು ತಿಕ್ಕೊಂಡದೆ ಎಂಕ್ ಅವು ಪಂಡ ಭಾರಿ ಇಷ್ಟ ನಮ್ಮ ಏತ್ ಪಂಡಲ ಇಲ್ಲಡ್ ಮಲ್ತನಗ ಟೇಸ್ಟಿ ಆಪುಂಡು ಅಂದ ಅಗುಲು ಏನನ್ನ ಪೂರ ಸೀಕ್ರೆಟ್ ಪೂರ ಪಾಡ್ದು ಮಲ್ಪೇರು ಕೆಲವು ಎಡ್ಡೆಡ್ಡೆ ವೆಜ್ ಹೋಟೆಲ್ ಪೂರ ಇಪ್ಪುಂಡತೆ ಉಳ್ಪೋದು ತಿನ್ನೋಡು ಟೇಸ್ಟಿ ಆದಿಪ್ಪುಂಡು ಮೂಲೆ ಯಾನು ಶೀರ ಮಲ್ತಂದಿಲ್ಲ ಒಂದು ಎಂಕೇನು ಬೇತೆ ಒಂಚೂರು ಡಿಫ್ರೆನ್ಸ್ ದಾದ ಪಂಡಗ ಅಗುಲು ಕೇಸರಿನ ಪೇರುಡು ಮಿಕ್ಸ್ ಮಲ್ತದ ಅವೇನು ಪಾಡ್ವೇರು ಅಂಚತ್ ಕೇಸರಿ ಬಾತ್ ಆಪಿನ ತೋಜುಡು ಎಂಕ್ಲ ಸರಿ ಗೊತ್ತಿಜ್ಜಿ ಯಾನ್ ಮೂಲು ಮಲ್ತಂದಿಲ್ಲ ಶೀರ ನೆಕ್ ಯಾನ್ ಕಲ್ಲರ್ಗೋಸ್ಕರ ಮಂಜಲ್ದ ಪೊಡಿ ಪಾಡ್ದೀನಿ ನೆಕ್ ಯಾನ್ ಒಂಜಿ ಕಪ್ಪುದಾತು ರವಾನ್ ಗೆತ್ತೊಂದೆ ಅಳತೆ ನಿಗುಲು ತೂವೊಂದು ಪೊಲೆ ಪರ್ಫೆಕ್ಟ್ ಆದ್ ಬರ್ಪುಂಡು ಅವೇನು ಫಸ್ಟ್ ಯಾನ್ ಒಂಜಿ ಚಮಚದಾತು ನೆಯ್ಯಿ ಪಾಡ್ದೊಂಜಿ ಪ್ಯಾನ್ಡ್ ಫ್ರೈ ಮಲ್ತೊಂದು ಒಂಜಿ ಪರಿಮಳ ಬರುಡು ರವ ಪೂರ ಕಾಯಿನ ನೆಯ್ಟ್ ಅದನ್ನೆಟ ಕಲ್ಲರ್ ಪೂರ ದಾಲ ಚೇಂಜ್ ಮಲ್ಪರೆ ಪೋರೆ ಇಜ್ಜಿ ಒಂಜಿ 2-3 ನಿಮಿಷ ಸ್ಲೋ ಫ್ಲೇಮ್ಡೆ ಫ್ರೈ ಮಲ್ತೊಂದೆಪ್ಪೋಡು ಒಂಜಿ ಕಪ್ಪುದಾತು ರವಕ್ ಯಾನ್ ಮೂಲು 2 ಕಪ್ಪುದಾತು ನೀರು ಗೆತ್ತೊಂದೆ ಉಂದೆನ್ ಯಾನ್ ಬಾಯ್ಲ್ ಮಲ್ತೊನ್ವೆ ಈ ಕುಕ್ಕರ್ ದಾಯಿ ಗೆತ್ತೊಂದೆ ಪನ್ನಾಗ ಒಂದೊಂಚೂರು ನಾನ್ ಸ್ಟಿಕ್ ದಲ್ಕ ಇಂಕ ಕೆಲಸ ಅನ್ಪುಂಡು ಶೋಕ್ ಆಪುಂಡು ಅಡಿಪತ್ತುಜಿ ಅಂಟುಜಿ ಬಾಜನಾಗ ಐಕೋಸ್ಕರ ನೆಟ್ಟೆ ಮಲ್ಪುಗ ಬಂದು
ನೀರ್ಲ ತುಲೆ ಕೊದ್ದೊಂದು ಬತ್ತನು ನೆಕ್ಕಿತ್ತೆ ಫ್ರೈ ಮಲ್ದಿ ನಂಚಿತ್ತಿನ ರವಾನ್ ಯಾನು ಪಾಡುವೆ. ರವಾ ಪಾಡ್ನೆ ಕೂಡ್ಲಂಡೈತೆ ಅವೇನು ಚಮಟುಡು ಸಮ ಮಿಕ್ಸ್ ಮಾಡ್ತಾ ನೋಡಿ ಜನ ಗಂಟು ಕಟ್ಟುಂಡು ಎಂಕಲ್ಪ ಕೈకి ಎಕ್ಕಜ್ಜಿ ಅಂಚದೆ ಅನ್ನ ಕಿನ್ನೆ ಚಮಟಡೆ ಮಿಕ್ಸ್ ಮಾಡ್ತೊಂದುಲ್ಲೆ ಬಚಾವದ ಅನ್ನೇಟ ಗಂಟು ಕಟ್ಟಿಜ್ಜಿ ಅವು ಗಂಟು ಕಟ್ಟಂಡ ಟೇಸ್ಟ್ ಆಪುಜಿ ತಿನ್ನಗ ಉಂಡತೆ ಅವು ಇಡಿ ಇಡಿ ಬಾಯಿಗೆ ತಿಕ್ಕೊಂಡು ಪುಂಡಿದಲ್ಕ ಮೂಲು ತುಲೆ ರವಾ ಶೋಕುಡು ನೀರನ್ನು ಪೂರ ಒಯ್ತೊಂದುಂಡು ಇತ್ತೆ ಮೂಲೆ ಅನ್ನ ತೀಪೆಗೋಸ್ಕರ ಸಕ್ಕರೆ ಪಾಡ್ವೆ ವಾ ಕಪ್ಪುಡು ರವಾಗೆ ತೊಂದೆನೆ ಐಟೆ ಒಂಜರೆ ಕಪ್ ದಾತ್ಯಾನು ಸಕ್ಕರೆ ಅನ್ಗೆ ತೊಂದೆ. ಸಮ ಮಿಕ್ಸ್ ಮಲ್ತೊಂದು ಇಡ್ಬೇಕತ್ತುಲೆ ಸಕ್ಕರೆ ನೀರಾದ ಈ ಒಂಜಿ ಕನ್ಸಿಸ್ಟೆನ್ಸಿಗೆ ಬರ್ಪುಂಡು ನಮ್ಮ ಶೀರ ಅದಾಗ ನಮಕ್ ನನ್ನ ಏತ್ ಬೋಡಾತು ನೆಯ್ಯಿ ಪಾಡೋಲಿ ಮುಲ್ಪೇನ 2 ಚಮಚದ ಪಾಡ್ದೆ ನೆಟ್ಟು ಟೇಸ್ಟ್ರೆಲ್ಲ ಎಡ್ಡೆ ಬೊಕ್ಕ ಶೀರ ಉಂಡತೆ ಸ್ಮೂತ್ ಆದ್ ಬರ್ಪುಂಡು ಕಲ್ಲರ್ಗೋಸ್ಕರ ಚೂರು ಮಂಜಲ್ದ ಪೊಡಿ ಹಿಂಗೆ ತೊಂದೆ. ಮೂಜಿ 4 ನಿಮಿಷ ಉಂಡತೆ ಸ್ಲೋ ಫ್ಲೇಮ್ ಉಡೆ ಒಂದೇ ನಿಂಚೆನೆ ಸ್ಪೂನ್ ಉಡೆ ಅನ್ನ ಮಿಕ್ಸ್ ಮಲ್ತೊಂದಿಪ್ಪೆತೊಲಿ ಈ ಒಂಜಿ ಅದಕ್ಕೆ ಬರೋಡು ಗಟ್ಟಿ ಗಟ್ಟಿ ಜಾಸ್ತಿ ಗಟ್ಟಿಲಾರೆ ಬಲ್ಲಿ ಇತ್ತೆ ನಮ್ಮ ಪೂರ ರೆಡಿ ಆತನೆ ನಾನು ಬೇಗ ಬೇಗ ನೆಟ್ಟೆ ಪ್ಲೇಟಿಂಗ್ ಪೂರ ಮಲ್ತೊಂದುಲ್ಲೆ ನಮ್ಮ ದೇವರಿಗೋಸ್ಕರ ಪ್ರಸಾದನ ಅರ್ಪಣೆ ಮಲ್ಪರೆಗೋಸ್ಕರ ಪೂರಿ ಶೀರ ಬೊಕ್ಕ ಒಂಜಿ ಪರಂದು ನಮ್ಮ ಭೋಗುನು ಚಡಾವತೆ ಪಂಡ ದೇವರಿಗೆ ಪ್ರಸಾದ ಅರ್ಪಣೆ ಮಲ್ಪುನಗಾಗೆ ಒಂಜಿ ತುಳಸಿದ ಇರೆಂದು ದಿ ಓಡ್ ಪಂದೆ ನಾನು ಪನ್ಪಿನಕೆಂದೆ అయితే నా ಕೆಲಸ ಪೂರ ಆಂಡ್ ಯಾನ್ ಎನ್ನೆ ನಮ್ಮ ಬರಿತೊಂಜಿ ಬಾಬಿಲೆರ್ ಆರು ಯಾಪಲ ನಮಕ್ ತಿಂಡಿ ಪೂರ ಕಂತು ಕೊರ್ಪೆರು ಸಂಡೆದ ದಿನ ಐಜೆಂಡ ಯಾಪಲ ಸ್ಪೆಷಲ್ ದಿನ ಇಪ್ಪುಂಡು ಐಕ್ ಆರ್ನ ಜೋಕ್ಲೆಗೋಸ್ಕರ ಮೂಲು ಪೂರಿ ಬೊಕ್ಕ ಶೀರನ್ ಪ್ಯಾಕ್ ಮಲ್ತ್ ಕೊರಿ 2 ಜೋಕುಲುಲ್ಲ ಪೊಂಜೋಕುಲು ಕಿನ್ನಿ ಕಿನ್ಯ ಆರು ಬಾಬಿ ಮಸ್ತ್ ಪಾಪೊಲ್ಲೆರ್ ಯಾನ್ ಊರು ಪೋದಿತ್ತದ ಅದಾಗ ಚಪಾತಿ ಭಾಜಿ ಬೊಕ್ಕ ಕೆಲವು ಪೂರ ಅಟ್ಟಿಲ್ ಪೂರ ಮಲ್ತ್ ಕೊರೊಂದಿತ್ತೆರ್ಕೆ ಮೂಲು ಇಲ್ಲಾಗ್ ಅಂಚೆ ಯಾನ್ ಇಪ್ಪಂದಿನ ಟೈಮ್ ಮಸ್ತ್ ಆರ್ನ ಒಂಜಿ ಉಪಕಾರ ಉಂಡು ಐಕೋಸ್ಕರ ಯಾನ್ ಯಾಪಲರೇನು ಮದಪರೆಲ್ಲ ಸಾಧ್ಯಜಿ ತುಲೆ ನಮ್ಮ ಬಂಗದ ಟೈಮ್ ನಮಗೆ ಹೆಲ್ಪ್ ಮಲ್ಪಿರತ್ತೆ ನಮ್ಮ ಯಾಪಲಗ್ಲೆ ನೆನಪುಡ್ದಿಯೋಡು ಇವಾಗ ಪಿರ ಆಗ್ಲಿಗೆ ರಿಟರ್ನ್ ಮಲ್ಪೋಡು ಅಗ್ಲಿಗೆ ಆಗತ್ತೆ ಬೂರ್ನೆದಾಗ ಎನ್ನ ಆತೆ ಬೊಕ್ಕ ಇನಿ ಕೊಡ ಕಾಲೋಡುಂಡತೆ ಮಸ್ತ್ ಕಮ್ಮಿ ತಿಕ್ಕೊಂಡು ಅಂಚ ಜನ ಅಂಚ ಮೇರೊಂಜನ್ ನಂಜಿ ಬೆಸ್ಟ್ ಫ್ರೆಂಡ್ ನಲ್ಕೊಲ್ಲೇರಿ ಏನಲ್ಲ ಅಂಡ ಯಾನಾರ್ನ ಇಲ್ಲ ಪೊಪ್ಪೆ ಪಾತೇರಿ ಒಂಚೂರು ಕುಲ್ಲುವೆ ರಿಲ್ಯಾಕ್ಸ್ ಮಲ್ಪೆ ಆರೊಂಜಿ ಇಂಡಿಪೆಂಡೆಂಟ್ ಆದ ಉಲ್ಲೇರಿತ್ತೆ ಇಲ್ಲಾರ್ದೆ ಟಿಫಿನ್ ಸರ್ವಿಸ್ ಪೂರ ಕೊರ್ಪೇರು ಚಪಾತಿ ಭಾಜಿ ಬಂಗ ಬರ್ಪೇರು ಮಸ್ತ್ ಪಾಪ ಆರ್ನ ಹಸ್ಬೆಂಡ್ ಇತ್ತೆ ಇಜ್ಜೇರ್ ತೀರ್ಪೋತೇರು ಅಂಚ ಆರ್ ಬೆನ್ನೊಂದುಲ್ಲೇರು ಅರೆಂತೂದಿಂಗ್ ಮಸ್ತ್ ಕಲ್ಪರೆ ತಿಕ್ಕೊಂಡು ಈದ್ ಪೂರ ಆದಲುಂಡತೆ ಆರೊಂಜಿ ಮೋನೆಡೊಂಜಿ ಸ್ಮೈಲ್ ದಿಪ್ಪೇರು ಸ್ಟ್ರಾಂಗ್ ಆದಿಪ್ಪೇರು ಯಾಪಲ ಬಂಗದ ಉಪ್ರದಾಲ ಪಾತೆರು ಜರಾರು ಖುಷಿ ಖುಷಿ ಆದಿಪ್ಪೇರು. ಇನಿ ಫ್ರೆಶ್ ಅನ್ನ ತರಕಾರಿಗೆ ತೊಂಡೈತಿ ಅವೇನೆ ಪೂರ ದೆಕ್ಕದಿ ಅನ್ನೆಟ್ಟೆ ಪ್ಲಾಟ್ಫಾರ್ಮ್ದ ಮಿತ್ತೆ ಒಂಜಿ ನುಂಗೆಲ್ ಕುಂಟದ ಮಿತ್ತು ಪಾಡ್ದು ಬುಡಿಯೆ ಅಡೆಗೆ ಅವು ನುಂಗುಡು ಬೊಕ್ಕ ಫ್ರಿಜ್ ಹಿಡ್ಕೊಂಡು ದೀಂಡಾಂಡು ಬೊಕ್ಕ ಒಂದು ಸೊಪ್ಪುಲೇನು ಪೂರ ಅಂದಲ್ಲ ಚಂಡಿ ಮಲ್ಪರೆ ಪೋಪುಜಿ ಯಾವಣ ಒಂಜಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ ಮೇತಿದ ಸೊಪ್ಪು ಮೆತ್ತೆದೀರೆ ಪನ್ಪೆರತ್ತೆ ಅವು ನಮ್ಮ ಮಿನಿತ್ತೆ ದೆಕ್ಕರೆ ಪೋಂಡೊಣ್ಣೈತೆ ಅಡೇಗೆ ಅವು ಕುರಿ ಉಂಡು ಐಕೆ ಅಂಚನೆ ಅನೇತ ಬೇರ್ ಪೂರ ಕಟ್ ಮಲ್ತದು ಒಂಜಿ ಡಬ್ಬೆದೊಲೆ ಜಿಂಜದಿ ಟಿಶ್ಯೂ ಪೇಪರ್ ಪೂರ ದೀದು ಎನ್ನ ಲಾಸ್ಟ್ ಬೇಲೆ ಎತ್ತಿನಿ ಉಂದೆ ತರಕಾರಿ ಪೂರ ದೆಕ್ಕು ನಾವು ಪೂರ ಆಂಡ್ ನಾನು ರೆಸ್ಟ್ ಮಲ್ಪರೆಗಂದು ಪೋಪೆ ಐರ್ದುಮ್ನೆಟೆ ಒಂಚೂರು ಚಂಡಿ ಆಂಡತೆ ಮಿತ್ತ ಪ್ಲಾಟ್ಫಾರ್ಮ್ ಪೂರ ಅವೇನು ಪೂರ ಒಚ್ಚಿದು ಹೋಗಿ ನಾನು ಲಿಂಬೆ ಪುಲಿತ ಶರ್ಬತ್ಲ ಮಲ್ತಿತ್ತೆ ಮುಲ್ಪ ಒಂಜಿ ತಿಕ್ಕೊಂಡು ಮಂಜೊಲ್ದತ್ತು ಪಚ್ಚನೆ ಎಪ್ಪುಂಡು ಅವು ಬೊಕ ಐ ತೊಲೆ ಉಂಡತೆ ರಸಲ ಮಸ್ತ್ ಇಪ್ಪುಂಡು ಬೊಕ ಜಾಸ್ತಿ ಪುಲಿಲೆಪ್ಪುಜಿ ಐತನೆ ಶರ್ಬತ್ ಮಲ್ತಿತ್ತೆ ಮಧ್ಯಾಹ್ನ ಪೊರ್ತಾತಂಡು ಮಧ್ಯಾಹ್ನದ ಪೂರ ಬೇಲ್ಯಾಂಡ್ ನಾನು ಒಂಚೂರು ರೆಸ್ಟ್ ಮಲ್ಪೆ ಐಜನ ಇನ್ಸ್ಟಾಗ್ರಾಮಡ್ದಲ್ಲ ರೀಲ್ಸ್ ಮಿನಿ ತೂಪೆ ಜಾಸ್ತಿ ನಾನು ಕುಕ್ಕಿಂಗ್ದನೇ ಪೂರ ತೂಪಿನಿ ಐಕೆ ರೂಮು ಬರೋದು ಒಂಚೂರು ನಾನು ತೂಪೆ ಗ್ಯಾಸ್ ಮಿನಿದಲ್ಲ ಚಾಲುಂಡ ಬಂದು ತಗೊಂಡ ಒಂಚು ಮಂಡೆಡು ಉರಿದೇ ಪೋಪುಂಡು ತೆಂಗ್ ಪಿದೇ ಒಲ್ಲ ಪೋಯಡಲ್ಲ ಅಂಚನೆ ಅವು ಎನ್ನ ಮನಸ್ಸೆಡು ಬರೋಂದಿಪ್ಪುಂಡು ಗ್ಯಾಸ್ ಬಂದ್ ಮಲ್ದೇನೆ ನಾನು ಇತ್ತು ಚಾಲುಂಡು ಅದ್ದಲ್ಲ ದೀತೆನ ಆಪಂದು ನಿಗ್ಲೆಲ್ಲ ಅಂಚನೆ ಆಪುಂಡು ಎನ್ವೆ ಎಸ್ಪೆಷಲಿ ಲೇಡೀಸ್ನಗಳು ಇಪ್ಪಿರ್ತೆ ಅಗ್ಲಿಗೆ ಅವು ಆಪುಂಡು ಟೆನ್ಷನ್. ಬಯ್ಯದ ಆತನ ಆಜಿ ಗಂಟೆ ಇತ್ತೆ ಇಂಕ್ ತುಳಸಿ ಕಟ್ಟೆಗ್ಲ ದೀಪ ದಿಯರೆಣ್ಣು ಅಂಚದ ಕೈಕರ್ ಮೋನೆ ಪೂರ ದೇಕ್ ಧ್ಯಾನ ಫ್ರೆಶ್ ಆದ ಬತ್ತೆ ಒನಿಗ್ಲೆ ಒಂಜಿ ಕಂಡಿ ತೋಜುಂಡತೆ ಅವು ಯಾಪಲ ಯಾನ್ ಬಂದೆ ದೀಪೆ ಯಾನ್ ಎನ್ನನೆ ಒಂಜಿ ಐಡಿಯಾ ಯೂಸ್ ಮಲ್ತದೆ ಪರ್ದೆದಲ್ಕ ಇಂಚ ಮಲ್ತು ಬಿಡ್ತೆ ಕವರ್ ಮಲ್ದೆ ದಾಯ ಪನ್ನಾಗ ತುಳಿ ಎದುರುದಾಗಲೆಲ್ಲ ಕಂಡಿ ತೋಜುಂಡು ನಮಕ್ ಬೆಡ್ರೂಮ್ದ ಎಡ್ಡೆ ಆಬ್ ಜೊತೆ ಒಂಚೂರು ಪ್ರೈವಸಿ ಬೋರ್ಡ್ ಹಾಕೊಂಡು ಒಕ್ಕ ಮಸ್ತ್ ಪಾರಿವಾಳ ನಮಕ್ ನೆಟೆ ತೂವರೆ ತಿಕ್ಕೊಂಡು ನೆಟೆ ಗೂಡು ಪೂರ ಕಟ್ಟುದಾಗುಲು ನನ್ನ ಕುಲ್ಲರೆ ಸ್ಟಾರ್ಟ್ ಮಲ್ಪೇರು ತುಲೆ ಈ ಒಂಜಿ ಗ್ರೂಪ್ ಪೂರ ಬೊಲ್ದುದ ಪಾರಿವಾಳಲ ಯುನೀಕ್ ಆದತೆ ತೂವರೆ ತಿಕ್ಕೊಂಡು ಇಂಚ ಕುಂಟುನ್ ಪೂರ ಏನು ಸ್ಟ್ಯಾಂಡರ್ಡ್ ಆಜಿಡ್ದಿತ್ತೆ ಅವೇನು ಉಲೇಕ ಅಂತದಿದ್ದಿ ಅದೇ ಪಣ್ಣನ ಕತ್ತಲೆ ಆಪುಣತೆ ಐಡ್ ದುಂಬೆ ಬೊಕ್ಕ ಬಾಗಿಲು ಪೂರ ನಮ್ಮ ಓಪನ್ ಮಲ್ತದಿ ಎಡ ಉಮಿಲ್ ಪೂರ ಬರ್ರೆ ಸ್ಟಾರ್ಟ್ ಆಪುಂಡು ರಾತ್ರಿ ಬೊಕ್ಕ ಜೆಪ್ಪರೆ ನೆಪ್ಪುಜಿ
ಇತ್ತೆ ಬಯ್ಯದ ಡಿನ್ನರ್ ಅಟಿಲ್ದೆನ್ನ ಪ್ರಿಪರೇಷನ್ ಸ್ಟಾರ್ಟ್ ಆತಂಡು. ಚಪಾತಿ ಒರಿದಿನ ಇತ್ತನ ಐತನದಲ್ಲ ಮಲ್ಪುಗಾಂದಿ ನೀ ಬೊಕ ಜೋಳ ಲೈನಿಗೆ ತಂದಿತ್ತೆ ಫ್ರೆಶ್ ಆದ್ ಬತ್ತಿತ್ತನತೆ. ಎಂಗುಣ್ಣತೆ ಈ ರೆಸಿಪಿದ ಫುಲ್ ವಿಡಿಯೋ ಮಲ್ಪರೆ ಆಯಜಿದೆ ಪನ್ನಾಗ ಎನ್ನ ಫೋನ್ಡ್ ಸ್ಟೋರೇಜ್ ಫುಲ್ ಒಂದು ಬತ್ತಂಡು ರೆಕಾರ್ಡ್ ಮಲ್ತೊಂದಿತ್ತಿನಲ್ಕನೆ ಅಂಚದ ವ್ಲಾಗ್ ನೆಂಗೆ ಅರ್ಧೋಡೆ ಬಂದ್ ಮಲ್ಪೊಡ ಅಂಡ್ ಮೇರ್ನ ಮೊಬೈಲ್ ರೆಕಾರ್ಡ್ ಮಲ್ಪುಗವಣ್ಣ ಮೇರ್ಲ ಆಫೀಸ್ ಬತ್ತಿತ್ತು ಚೇರ್ ಅಂಚದ ರೆಸಿಪಿ ದಾದ ಪನ್ನಾಗ ಒಂಜಿ ಚಪಾತಿಗೆ ತೊಂಡ್ಯಾನ ಐಕ್ಯಾನ್ ಸಾಸನ್ನು ಪಾಡ್ದ ಐತ ಮಿತ್ತು ಜೋಳ ಒಂಚೂರು ಬಿರ್ಕೆ ಒಂಚೂರು ಚೀಸನ್ನು ಬಿರ್ಕಿಯಾನ ಇವಾಗ ಐತ ಮಿತ್ತು ಕೂಡ ಒಂಜಿ ಚಪಾತಿ ಕವರ್ ಮಲ್ತದು ರಡ್ಡ್ ಸೈಡ್ಲ ಅವೆ ನೆಯ್ ಪಾಡ್ದು ಕಾಯಾನ ಒಂದು ರೆಸಿಪಿ ಉಂಡತೆ ಯಾನಿಗ್ಲಿ ಯಾಪಾಂಡಲ ಕೂಡ ಶೇರ್ ಮಲ್ಪೆ ಅನ್ನಿಗಲ್ನೊಟ್ಟಗು ಬೊಕ ಜೋಳನ್ಲಾತೆ ಯಾನೊಂಚೂರು ಬಟರ್ ಫ್ರೈ ಮಲ್ತಿತ್ತೆ ಒಂಚೂರು ಎಡ್ಡೆ ಮುಂಚಿ ಬೊಕ ಉಪ್ಪು ಪಾಡ್ದು. ಯಾನಂಚಣ ನನ್ನ ಪಿದಾಡ್ವೆ ನಿಗ್ಲೆಗೆ ಯಾನ್ ತಿಕ್ವೆ ಬೇಗನೆ ಕಡಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.